ನನ್ನ ಮೂಲೇನ ಅಂದಾತ ಧರ್ಮಗು ವನಸ್ ಬೆಂದಿನಡಿಯ ಲಾಸ್ ಎನ್ನ ಗೊತ್ತು ನಿಂಕ್ ಅವು ನನ್ನ ಎನ್ನನೆ ಹೆಂಗ್ ಕೇರಡಲ ನಟ್ಟದು ಕೇನ್ ಡಬ್ಬೆಸಜಿ ಕೈ ಬಂತೆಪು ಈ ಇಲ್ಲಡಿ ಏರೆಗೆ ಮರ್ಯಾದೆ ಕೊರ್ಪ ಹೆಂಗೊತ್ತು ಹೆಂಗಂತು ಕಂಡ ಬಟ್ಟ ಮರ್ಯಾದೆ ಕೊರಡಾಪುಂಡು ಇಚಿನ್ನಕ್ಕೆ ಬಂಗುಂಟು. இதுதான் என் ஸ்டைலு. ನಿನ್ನ ಬದರಂಚೆ ಅಭಿ ಅಭಿಷೇಕ್ ಅವೆಂಕ್ ಲೆಪ್ಪರೆ ಬಂಗ ಆಪುಂಡು ಯಾನೆ ಲೆಪ್ಪುವೆ ರಪ್ಪ ಬರೋಡು. ಓಕೆ ಆನ್ಲೈನ್ ದುಂಬೆ ಇಲ್ಲದಕ್ಲಿಗೆ ಬೊಂಬಾಯಿ ಪಂಡ ಆಪುಜಿ ಅಂಚಿನಲ್ಪ ಇಲ್ಲು ಪೊಗುದ ಬತ್ತನ ಯಕ್ಷಗಾನ ಕಲ್ತನ ಅತುಮುಲ್ತು ಪೋಯನ ಆತೆಟೆ ಉಪ್ಪುಡು ಅವು ಬುಡ್ದು ಯಾನು ಪಾಟ್ನ ಗೆರೆದ ಅಂಟದು ಎನ್ನ ಮಗಳೆಣಿ ಮಿನಿ ತುಯ್ಯ ಕಣ್ಣು ಪಿಂಕದು ಕೈಟು ಕೊರುವೆ. ಈಜಿ ಸರ್ ಆತ ರಿಸ್ಕ್ ಈಜಿ ಸರ್ ನಮ್ಮಡ. ये मैं कहाँ आके फंस गया यार भगवान. ಯವಾ ಈ ಮುಸುಂಟು ಯಾರ ನೀತು ಬಂಗಾರ ಒಂಜಿ ದಿಂಡುಂಡ ತಮ್ಮ ಮುಸುಂಟು ವಿದುಷಕಲ ಕಾವಡು ಐಸಾ ಈರೊಂದು ಏತು ಸೋಗು ನೆರ್ಪರಿ ಈ ಅರ್ನ ಮಗಲ್ ಮೀನು ಎತ್ತದ ಯಾರನ ಆ ಜನಿ ಬೆಚ್ಚನ ಅಂಗಿಬುರ ಪರ್ತುಂಡು ಮರ್ಲೇರ್ಲೆಕ್ಕ ಅರೆಗದಲ್ಲ ಪಂಡ ಜಾಗ್ರತೆ ಅವೇನ ಪಪ್ಪ ಪಪ್ಪ ಆ ಜನ ಮಲ್ಲ ಸ್ಟೈಲ್ ಲೈನ್ ಹೋಯ್ತು ಓಡ ನಂಗೆ ರಿಸ್ಕ್ ಕಂಟಾಲಾಪು ನಾವು ಬಾಯ್ ಬಾಯ್ ಗೇಟ್ಸ್ ಮಂಡೆಡ್ ಹೀರೋ ಒಂದುಂಡು. ರಾಮಾಯಣಡು ಹೆಚ್ಚ ಶಿಕ್ಷೆ ಅನುಭವಿಸಿರಿ ಏರು ರಾಮನ ಸೀತೆನ ಲಕ್ಷ್ಮಣನ ಮತ್ತು ರಾವಣನ ಊರ್ಮಿಳ ಊರ್ಮಿಳ ಪನ್ಪಿನ ಕುದಾರ್ನೆ ಏರ್ಲ ನೆನಪಲ್ ಕೊಂಜಿರಿ ರಾಮೆ ಕಾಡಿಗೆ ಪೋಯ್ ಆಯನೊಟ್ಟಿಗೆ ಸೀತೆ ಇತ್ತಲು ಲಕ್ಷ್ಮಣೆ ఆయన ಅಣ್ಣ ಅತ್ತಿಗೆ ಪನ್ಪಿನ ಗೌರವದ ಮಿತ್ತಾಯಕಲ ಸೇವೆ ಮಲ್ ರಾವಣೆ ಆಯ ఆయన ಬುರ್ಚನ್ನ ಆಸೆಗೆ ಬಲಿ ಅವಾಗೆ ಶಿಕ್ಷೆ ಆಪುಜಿ ಅಡ ಊರ್ಮಿಳೆ ಆಲ್ ಮಲ್ತಿನ ವಾ ತಪ್ಪುಗೋಸ್ಕರ ಅಲ್ಲಿಗೆ ಅಲ್ಲ ಕಂದನ ಮುರಿದು 14 ವರ್ಷ ದೂರ ಒಪ್ಪಡಾಡಿ ಮಲ್ಲ ಶಿಕ್ಷೆ. ಈರೀರ ಅಣ್ಣೆ ಅತ್ತಿಗರೊಟ್ಟಿಗೂ ಅಯೋಧ್ಯೆರದು ವನವಾಸಕ್ಕೆ ಇನಿಕ್ 2 ವರ್ಷ ಆಜಿ ತಿಂಗಳು 23 ದಿನ 18 ಗಂಟೆ 9 ನಿಮಿಷ 7 ಕ್ಷಣ ಕರೀಡು ತಿರುಗ ಚೂರ್ಲ ಎನ್ನ ನೆನಪಾಯ್ಜೆ ತಾಯಕ್ಕೆ ಶಿಕ್ಷೆ ಪಲ್ಲೆ ಕ್ರಣಕಂತ ಪಲ್ಲೆ ಕನಿಯವ ನಾಥ ಸರಿಯಾ ಜಯ ಇಂದಾಯಕೇನು ಇರು ಅಣ್ಣೆ ಅತ್ತಿಗೆ ನೊಟ್ಟಿಗೆ ಅಯೋಧ್ಯೆಗೆ ಒಣಸುಗು ಪೋನಗ ಒಣಸುಗು ಓ ಸಂತ ಬಜಿ ಅಗಲ ಅಯೋಧ್ಯೆ ಪಾಡು ಮಾರೆ ಅತ್ತ ತಾಜ್ ಮಹಲ್ ಪಾಡು ಮಾರೆ ಆ ಆ ಪ್ರಾಣಕಾಂತ ಅವಳು ತೋಳ ಪ್ರಾಣಕಾಂತ ಮಂಗಳ ಮಂಗಳ ಜಯ ಮಂಗಳ ಮಂಗಳ ಇದೇಕೆ ಪ್ರಾಣಕಾಂತ ಡಲ್ಲು ಬೋಡಬಲ್ಲು ಪ್ರಾಣಕಾಂತ ಇದೇಕೆ నీకు మండ సమాజ అన్న అప్ప మేరు నిన్న మామి తమ్మలేరు ಗೊತ್ತಾಪುಜೆ నీకు ನನ್ನ ಮಿನಿ ಅವಲ್ತಿಯ ಮೂಲ್ತಿಯ ಅಂದ್ ಫೋನ್ ಮಿನಿ ಮಲ್ತಾಡ ಪೇಟ್ಟು ಕಮ್ಮಿ ಬೋಡ ಮಾರೆ ಒಂಜಿ ಪುಲ್ಲೆ ಕಾಣಲಕ್ಕೊಂದು ಚಾತಿ ನೀರನ್ನು ಶುರು ಮಲ್ಪೋರ್ ಮಾತ್ರ ನಾನು ತಿಂಡಿ ತಿಂದಾಂಡು ನನ್ನ ಯಾಲ್ನ ತಿನ್ಪೆ ಅಂದ ಪನ್ನಗ ಏ ಮಧ್ಯಾಹ್ನ ದಾದ ಮಲ್ತಾಯ ಒಂದು ಒಂಜಿ ವಾಯ್ಸ್ ಬರ್ಪುಂಡು ನನ್ನ ಮಾತ್ರೆಗ್ಲ ಮನಸ್ಸು ಬಲಸು ದಾಂಡು ಅಂದ ಪನ್ನಗ ನಲಿನಿ ಕಂಚಲ ತಿಂಡ್ರೆ ಆಸೆ ಆತನ ಮಗ ಒಂದೊಂಜಿ ಮೆನು ಬರ್ಪುಂಡು ಅವೇನ ಮಾತ್ರೆಗ್ಲ ಬೇಯ್ಪಾದ ಪಾಡ್ದಾಯ್ ಕೂಡ್ಲೆ ಇರ್ನ ಬಂಜಿ ಎಂಕು ಮನಸ್ಸು ಬೋಡೊಂದು ಬಂಡಲ ಇರ್ನ ಮನಸ್ಸು ಯಾವ ಮಾರ ಇದು ಹೊರಪೋ ಜೆಪ್ಪು ಒಂದು ಬಂದ್ಪುಂಡು ಈ ಕರಿಪತ್ತದ ನಾಲ್ಕು ಗೋಡೆನೇ ಇರ್ನ ಪ್ರಪಂಚ ಏತೋ ಸರ್ತಿ ಈತ ಕೆಲಸದ ನಟ್ಟು ಇರು ಉನಂದೆ ಜೇದ್ ನೀನು ಯಾನೇ ತೂತ ಅಟ್ಲೀಸ್ಟ್ ಎಂಕ್ ಟೈಮ್ ಉಪ್ಪುನ ಗಾಂಡಲ ಇರೆಗೆ ಹೆಲ್ಪ್ ಮನ್ಪು ಅಂದಾಂಡು ಸೊ ಬತ್ತ ಇರ್ನ ಲೆಕ್ಕ ಕುಕಿಂಗ್ ಅಂತೂ ಬರಂದೆ ಹಣ ತಿಂದ್ರೆ ಒಂದು ಲೆಕ್ಕ ಮಲ್ಪುಜಿ ಓಕೆನಾ ಈತು ವರ್ಷಡ ನನ್ನ ಅರ್ಥ ಮಂತನ್ನ ಜೀವ ಒಂಜಾಣ ತಿಕ್ಕಣತ್ತ ಉಂಟು ಈ ಒರೇ ಮಲ್ಪಚ್ಚಿ ಯಾನ ಬರ್ಪೆ ಕುಟುಂಜಿ ಬಿಸತ್ತಿ ಓದಿತ್ತೇನು ಕುಡ ಬಿಸತ್ತಿಂಡ ಕೂಡ ಐದು ಸುಬಗೆಲ್ಲ ಈ ಪತ ಊರ್ಗು ಬತ್ತಿತ್ತು ಪೂಜೆ ಪುರಸ್ಕಾರ ದಾನೆ ಅಕ್ಲೆ ಕಾಸು ಕೊರ್ಪುಂದಾನೆ ಮುಕ್ಲೆ ಕಾಸು ಕೊರ್ಪುಂದಾನೆ. ದಯಪಂಡ ಪೋಡಿಗೆ ಆಪುಂಡು ನಿಕ್ಕು ಯಾನೋಲು ಬೊರ್ಚನ ಸಾದಿರ ಕಾಸು ಮಲ್ತೆ ಅಂದು ಐಕ ಮೂಲಕ ಅಂದೋರ್ಪು ಒಂದೆಲ್ಲ ಪಾಪ ಪಿರಿಯಾಡ್ ಅತ ಪಾಪ ಪಿರಿಯಡ್ ಅಂದೋರ್ಪುಂಡ ಬೊಂಬೈಡ್ ಬೋಡಾನೆ ಸ್ಲಮ್ ಉಂಡು ಅನಾಥಾಶ್ರಮ ಉಂಡು ಹುಷಾರಿ ಜನ್ನಕ್ಲು ಲೇರು ಎಂಕುಲ್ ದೊರಿಪುನು ಎಂಕಲ ಊರು ಪನ್ಪಿನ ಪ್ರೀತಿಡು ಎಂಕಲ ದಯೋದೇವರು ಪನ್ಪಿನ ಮೋಕೇಡು ಇತ್ತೆ ನಿಕ್ಲು ಇರು ಬೀಡಿ ಕಟ್ಟವು ಜರ ಏತ ಜನ ಬೀಡಿ ಹೋಯ್ತದ ಸೀಕು ಬತ್ತ ಸೈದು ಜೇರಿ ದೇವೇರ್ ನಮ್ಮ ಮನೆಟ್ಟು ಉಂದುವೆ ಮಲ್ಪೊಂದು ಬರೆದಿತ್ತಂಡ ನಮ್ಮ ಅವೇನೆ ಮಲ್ಪೋಡು ಪೊಯ್ಯಗ ಪೋತಿನ ಬೇರು ಸುದಕ್ಕದಂಗದಿನ ಮರ ಅಂಚಾಂದು ನೀ ಕೊಂಜಿಕೊಂಡೆ ಪೇರ್ ಕುರಂದೆ ಯಾನು ಪೋವಯೇ ಅಂಡ ಯಾನ್ ನಿಕ್ಕು ಕೊರಿಯ ಪನ್ಪಿನ ಹಿಡ್ದಲ ಈಯನ್ನ ಕೈಟ್ ಎತುಂಡ ಪನ್ಪಿನ ಖುಷಿ ಎಂಕ ಮುಖ್ಯ ನೆನ್ ಮಾತ ಇಂಚ ಮಾತ ಈ ಎಂಕ ನೆನ ಪುಟ್ಟಾವಡೊಂದು ಇಜ್ಜಿ ನಿನ್ನ ಕಾರ್ಣಿಕ ಆ ನಿಲ ಇತ್ತಂಡು ಈ ನಿಲ ಉಂಡು ನಿನ್ನ ಬಂಗಾರನ ನಿನ್ನ ಜಾಲ ಕಡಪರೆ ಬಿಡ್ತಿಜಾಯಿ ಈತ ಮಲ್ತಿನಾಯಗ ನಿಕ್ ಬೆಚ್ಚನ ಎತ್ತರದ ಜೀವನರಿಗೆ ಬುದ್ಧಿ ಪುಟ್ಟವನೊಂಜಿ ಮಲ್ಲ ಸಂಗತಿಯಾ ಎಂಕ್ ಗೊತ್ತುಂಡು ನಿಕ್ ಬೋಡಾಯನ ನೀ ಎತ್ತನುವ ಅಂತ ಅಂಡ ಏನ ಒಂಜೆ ಅರಿಕೆ ಮಾತೆರೆನ್ಲ ಒಂಜೆ ಮಲ್ತದೆತ್ತುಂಡು ಕಣ್ಣದ ಎದುರು ಉಪ್ಪು ಅಂತ ಕೊಲ್ದಿನಿ ಆಯ್ಕೆ ಇಡೀ ಊರು ಒಟ್ಟು ಮಲ್ತಾರದ ಆಯ್ತು ಅರ್ಥ ಇರ್ನ ಬೊಡೆದಿಡಿ ಇರನ್ ಏತ್ ಡಿಪೆಂಡೆಂಟ್ ಅತ್ತೆ ಎಲ್ಲ ಯಾ ನಾನು ಊರೇನ ಬಿಡಿದೀನಿ ಡಿಪೆಂಡೆಂಟ್ ಆತೀನಿ ಅಲ್ಲಿ ಎನ್ನ ಬಿಡಿದಿ ಮಾರ ಐಟ್ ತಪ್ಪುದಾದ ತಪ್ಪ ತಪ್ಪ ಅಣ್ಣ ಇರ್ನ ಪೊಪ್ಪ ಅವಲು ಅಮ್ಮ ಮುಲ್ಲೆರತೆ ನಿಕುಲಿರೋ ಮೆಗ್ಗೆ ಬಲ ನಡುಟು ಪಾಗೆ ಉಂಡು ಒಂದು ಅಕ್ಲು ನೊರಿ ನೊರಿ ತುಯ್ಯರೆಜ್ಜಿ ಪಾತೆರರಿ ಜತೆ ಅಪ್ಪಂಡಿರ್ನ ಪೊಪ್ಪಗ್ ಇರ್ನ ಅಮ್ಮನ ಮಿತ್ತದಲ್ಲ ಡಿಪೆಂಡೆನ್ಸಿ ಹೆಜ್ಜ ಎಂಕೋಲ ಅಂದು ತಪ್ಪು ಉಂದಾಪ್ ಬೊಕ ನಿಗುಲು ಮಲ್ಲಕಲು ಯಾನೇ ಪೊಕ್ಕಡೆ ಮೂಜದ ಎಂಗೊಬ್ಬರ ಗೊತ್ತ ಒಂದತ್ತೆ ನಿಗುಲು ಮನ ಕರೆಕ್ಟೆ ನಾನು ನಿಕ್ ಒರಿಯಗೆ ಪಾತೆರ ಅರ್ಪಣೆ ಎಂಕ್ ಬಾರ್ಪುಜ ಇತ್ತ ಯಾನು ಪಾಡ್ನ ಪಾಯಿಂಟ್ಗೆ ದೆಂಗದು ಗುಲಾರ ಜಾಗ ನಾಡೋಡಿ ಓ ವಿಷಯ ಎಲ್ಲ ಒವ್ವ ಅಪ್ಪಮ್ಮನ ವಿಷಯ ಈ ತುದ್ದ ಬಂಡ ಮಾರ ಅವಶ್ಯನಾ ದಾದಡಿ ಸಾರಿ ಮಲ್ತಾರೆ ಸರ್ ಅಮ್ಮನ ಈತು ವರ್ಷದ ಮುಂಚೆ ಯಾನ್ ತಾಂಕೊಂದುಲ್ಲೆ ಅಮ್ಮ ಆಯಪ್ಪನ ಇಲ್ಲಡೆ ಪೋರೆ ಬಲಿ ಬಂತೆ ಅತ್ತಂದೆ ಪೊಪ್ಪಂದಾಲ ಇಡೆ ಬರೆ ಬಲಿ ಬಂತೆ ಜೊತೆ ರಡ್ಡು ಪೊಪ್ಪ ಎನ್ನೆಲ್ಲ ಕಾರ್ಲ ದೀಪುಜೇರು ಅಮ್ಮನ್ ತೂಯರ್ಲ ಬರ್ಪುಜೇರು ಪಂಡ ದಾದ ಅರ್ಥ ಮಲ್ಲ ಮಗಕ್ಕೆ ಮರ್ಯಾದುಂಡು ಎಲ್ಲಿಯ ಮಗಕ್ಕೆ ಮರ್ಯಾದೆ ಮೂಜಿ ಹೌದಾನೆ ಫಾರಿನ ಅಲ್ತು ಪುತ್ಕಲಾಗಿಂಡೆ ಎನ್ನ ಜಾಲಿಗೆ ಮತ್ತು ಮೂಲೆ ಎಪ್ಪಲೆ ತರೆಗೆ ಕೊರಿಯಾ ಉತ್ತರ ಕೊರಿಯಾ ಬಾಬುಂಬೆ ಬಾಬು ಎಂಕ್ ಈತ ಪನಂದೆ ಬಂಜೆ ಇರ್ಕದಿತ್ತು ಇಂದೇ ಓ ಪುಣ ಇಡಲ ಇದಾನೆ ಬಂಜಿಗೆ ನುಪ್ಪು ತಿನ್ಪಣೆ ಅತ್ತ ಮಣ್ಣು ತಿನ್ಪಣೆ ದೇವರ ಫೋಟೋ ದೀಪನ ಜಾಗಡಿ ಬೀಡಿ ದೀಪ್ಯಾರೆ ದೆಪ್ಪಿಯೇನು super sir super ಮಾತ ಕರೆಕ್ಟ್ ಅಣೊಂಚಿ ನಿನ್ನದಾದೆ ಇರಿಗೆ ಒಂದೊಂದು ಅರ್ಥ ಆಗ್ಬಿಡು ಒಂದೊಂದು ಅರ್ಥ ಆಗುಚಿ Let me explain. Point number 1. ಇರಿಗೆ ದೇವರ ವಿಷಯ ಅರ್ಥ ಅಂಡು ಅಣ್ಣ ದೇವರ ಲೆಕ್ಕಂತಿರೋ ಪೊಪ್ಪನ ವಿಷಯ ಅರ್ಥ ಆಯ್ತು. ಪಾಯಿಂಟ್ ನಂಬರ್ 2. ಮೂಲೊಂಚೂರು ಅಂಚೆ ಇಂಚೆ ಆಯ್ನಕ್ಕೆ ಈರಾಗ್ನೇರಿಯರ್ ಅಂಚೆನೆ ಆರು ಸ್ವರ್ಣ ಗುತ್ತು ವಿಠಲ್ ಶೆಟ್ಟಿ ಆರು ಗುತ್ತುದ ಇಲ್ಲಡೇ ಉಪ್ಪುಡು ಪಿದೈ ಬತ್ತೆರಡ ಆರು ಖಾಲಿ ವಿಠಲ್ ಶೆಟ್ಟಿ. Point number 3. ದೇವರನ ಸ್ಟ್ಯಾಂಡರ್ಡ್ ದೇವರ ಉಪ್ಪೋಡು ಪೀಡಿದ ಸ್ಥಾನಡು ಬೀಡಿ ಉಪ್ಪೋಡು ಅಂಚೆನೆ ಸ್ವರ್ಣಗುತ್ತುಡು ವಿಠಲ್ ಶೆಟ್ಟರು ಉಪ್ಪೋಡು ವಿಠಲ್ ಶೆಟ್ಟರ್ನೊಟ್ಟಿಗೆ ಕಿನ್ಯಕ್ಕೆ ಉಪ್ಪೋಡು ಈಶ್ವರ ಪಾರ್ವತಿ ಲೆಕ್ಕ. ಗಣೇಶ ಸುಬ್ರಹ್ಮಣ್ಯದನ ಕಬಡ್ಡಿಗೂ ಬಂದುಲ್ಲೇರಿ ಗೊಬ್ಬಡು ಬೊಕ ವಿಠಲ್ ಶೆಟ್ಟರ್ಗೆ ಮಲ್ಲಾರಿಗೆ ಇಜ್ಜಪ್ಪ ಆರಿಗೆ ಎಲ್ಲೇ ಬರುವೇರಿ ನಡೆ ಅಡ ಸರಿಯ ಬನ್ಪಿನ ಪ್ರಶ್ನೆ ಬೊಕ ಎನ್ನೆಂಚಿನ ಮನುಷ್ಯತ್ವತ್ತಿನ ಅಂದಾಂಡ ವಿಠಲ್ ಶೆಟ್ಟರ್ನೊಟ್ಟಿಗೇನೆ ಕಿನ್ಯಕ್ಕೆ ಸ್ವರ್ಣಗುತ್ತುಡು ಪಡೆದು ಬುಡ್ದು ಬಿಡ್ತು ಹಂಚಂದು ಇದೇಗೆ ಏನು ಮನುಷ್ಯತ್ವ ಜೀನ್ ಬಣ್ಣ ಹತ್ತಿ ಹಿರಡಾದ ಮನ್ಪಿನ ಬಲ್ಲೆ ಬುಡ್ಸೋದುಂಡು ಒಂದು ಬರೋಣ ಆತು. ತಪ್ಪಣೆನ್ನ ಇರೇನು ಪತ್ರ ಪಾಡಿಯ ರೆಂಡು ಜನ ಸೇರ್ದು ಪರಪ್ಪನ ಸುದ್ದಿ ಕಡ್ಡ ಕಟ್ಟದು ದಾದನಾ ಸಾಧನೆ ಮಲ್ಪ ಅಂದು ಆ ಸುದೇಕ್ಲ ಒಂಜಿ ಮನಸ್ಸುಂಡು ಆ ಮನಸ್ಸುಲೆಲ್ಲ ಒಂಜಿ ಕೋಪ ಉಂಡು ಆ ಕೋಪ ಎರ್ಕಂಡ ಬೊಲ್ಲಾದು ಕಟ್ಟದಿನ ಅಣೆಕಟ್ಟಿನ ನೆಲಸ ಮಲ್ಪುಂಡು ಬಂದು ರಡ್ಡು ಮಂಗನಕ್ಲೆಗ್ಲ ಅರ್ಥ ಆಯ್ಜಿ ವಾ ಸಾಧನೆ ಉಂಡು ದನೆಯ ನೀರಿನ ಉಂತಾವ್ ಜಮ್ಮ ಮಾತೆರೆಗ್ಲೆತ್ತ ನಿಂಡ ಪಗೆ ಆಂಡ ಯಾನ್ ನಿನ್ನನು ಬಲಿಪುಗನ ಬರ್ಸ ಬರೊಂದಿಜ್ಜಿ ಬಲಿಪು ತಪ್ಪು ತಪ್ಪು ಹೆಂಗ್ ಗೊತ್ತುಂಡಿ ಇಂಚೆನೆ ಪನ್ಪ ಅಂದು ಮೋಕೆ ಮಲ್ದಿನಕುಲು ಬಲಿಪರ ಬಲ್ಲಿ ಆತ ತಾನುಡ್ದು ದಾಯ ಕೂಡ ಹಿಸ್ಟ್ರಿ ರಿಪೀಟ್ ಆವಡು ಒಂಜಿ ಮನ್ಪರ ಕೂಡ ಏರ್ಲ ನಿನ್ನ ಲಕ್ಕ ಬರೋಡಾಪು ಆತ ಎಂಕಂಚ ಮಲ್ಪುಗ ಅಂದಾಂಡ್ ತಪ್ಪ ಯಾನು ಮೋಕೆ ಮಲ್ದಿನ್ ನಿನ್ನನು ಸ್ವರ್ಣ ಗುತ್ತದೊಟ್ಟಿಗಿತ್ತಿನ ನಿನ್ನ ರಿಲೇಷನ್ ನತ್ತು ನಿನ್ನ ಪುದರ್ ನತ್ತು ಎಂಕಿ ನಿಕ್ಲ ನಿನ್ನ ಪುದರ್ ದಾದನ್ ಗೊತ್ತುಚ್ಚಿ ನಿನ್ನಲಕ ಪೂರೆಲ್ಲ ಮನಸ್ಸಿಡ್ ದೀವನ್ನ ಶಕ್ತಿ ಇಜ್ಜಿಂಕ್ ನಮ್ಮ ಬೇತಪ್ಪನೇ ನಮ್ಮ ಪ್ರೀತಿಗೆ ಶಾಪ ಅಂದಂಡ ಅಂಚನೆ ಅವಡ್ ಬುಡು ಬೇತೇರ್ಲ ಎಲ್ಲ ಲೈಫ್ ಬರ್ರೆ ಸಾಧ್ಯ ಇಜ್ಜಿ राहुल नाम तो सुना होगा। ಎಕ್ಕಡ ದಿಂಚೆ ಈತ అయినా ಯಾನ್ ಮಿನಿ ಆತುನ ಕಾಲೇದು ಗಾನ ಕೊಡ್ದು ಎಣ್ಣೆದೆತ್ತದಾತು ಒಕಾಡೆ ತನ್ನಿಕ್ಕ ಮಾತ ಕಾಸು ಕೊರ್ಪುನು ನೆಟ್ಟು ಒಂಜಾನ್ಲ ಬಟನ್ ಉಂಡ uncle touch screen ಗತನ್ ಗತನ್ ಅಂಚ ಬಂಡ ಎಂಜಿನೇ ಅನ್ನ ಮೇ ನೀರು ಆಯ್ತು ಬರ್ಪ ಹಾ ಬರಡ ಬಿತ್ತು ಬಗೆಯಪ್ಪ ಕಲ್ಪಿನ ಉಂದೇನು ಮತ್ತೆ ಈ ಇಲ್ಲದ ಮರ್ಮ ಯಾವಡಂದಾಂಡ ಎಡೇನ ಭಂಗ ಬತ್ತು ಗೊತ್ತು ಬೋಡು ಅಂದು ಸರ್ ಈರಡ ಮಸ್ತ್ ಕಲ್ಪ ನಾನು ಬಿಡು ಬಿಡು ಮೂಲರ ಇರು ಡೇ ಡಾಕ್ಟರ್ ಪಂಡೇರು ಇರು ಪಪ್ಪ ಒಂದುಲ್ಲರಿಗೆ ಕಂಗ್ರಾಟ್ಸ್ ಸರ್ ನೆಟ್ ಎನ್ನದ ಆದನ ಪೂರ ನಿನ್ನ ಈಡೆ ಬತ್ತಿ ಬಕ್ಕಾಲ್ ಬಂಜಿನಾಲಾಯಿ ಹಾಗೆ ಅಂದದಂಡೆ ಅದೇ ಹೇಳ್ತೀನಿ ಈರಿ ಜನ್ಮೋಡು ಸುಧಾರು ಜನ ಮಾತ ಬೆಚ್ಚದಕ್ಕಲೇ ಪುಣಿ ಬರ್ರೆ ಪಾಳೆ ಪಪ್ಪ ಜನ ಕಾತು.